Ekalotopura joke-lilleri. Your names, all of you. Who is there? I'll go first. My name is Rihanna. Okay. Namaskaram. My name is. Oh, namaskaram, Matarela. Very good, Rihanna. Okay, who is this? My name is Sarah. Sarah is here, and My name is Angela. yes, we are all excited to come to this mall. Yes. Okay, let's have fun. Okay, go. Yes. And subscribe. Subscribe. to Canada. Let's go, Don't Canada. forget to like, share, and subscribe. Oh, thank you. press the Let's go. bell button. Bye bye. Let's go. Press the notifications button. Don't forget. Okay. Oh, thank you, Sarah, Angela, and Rihanna. Let's go. Bye. ನಮಸ್ಕಾರ ಮಾತ್ರ ಎಂಚೋಲ್ಲ ಕೂಡ ಸೌಖ್ಯದೆ ಒಂದು ಇನ್ನಿತ ಲಾಗ್ ಆ್ಯಕ್ಚುಲಿ ಕತಾರ್ ನನಗೆ ಗೊತ್ತುಂಡು ರಿಚೆಸ್ಟ್ ಕಂಟ್ರಿ ಭಾರಿ ಪೊರ್ಲುದ ಊರು ಒಂಜಿ ಐಟ್ ಪುರತ್ತೆ ರೀಸೆಂಟ್ಲಿ ಲಾಸ್ಟ್ ಇಯರ್ ಫಿಫಾ ವರ್ಲ್ಡ್ ಕಪ್ ಪುರಾಂಡ್ ಭಾರಿ ಮುಲ್ತ ಜನ ಪುರ ತೂನಗ ಮುಲ್ಪದ ಕೆಲವು ಪುರ ಹೊಸ ಪುರ ಆಕಳು ಕನ್ಸ್ಟ್ರಕ್ಷನ್ ಆವಡ್ ಹೊಸ ಡಿಸೈನ್ ಫುಲ್ ಬಿಲ್ಡಿಂಗ್ಸ್ ಪುರ ಕಟ್ಟದೇರಿ ಭಾರಿ ಖುಷಿ ಆಗ್ಬಿಡ್ತವ್ರೆ ಇಂಕ್ಲು ಅಂಚಿನ ಬತ್ತನೆಲ್ಲ ಇಂಚಿ ಬತ್ತು ತೂಪುನ ಒಂಜಿ ಭಾರಿ ಒಂಜಿ ಎಕ್ಸೈಟ್ಮೆಂಟ್ ಎಂಕ್ಲಿಗೆ ದುಬೈಡ್ ಇತ್ತ ಕತಾರ್ ಬೈದಿನ ಅಣ್ಣ ಇಂಚಿನ ಬರೋಣ ತೂಕ ತಿತ್ತಿನ ನಿಕ್ಲಿಕ್ಕೆ ತೋಜಾವೆ ಸೊ ಕತ್ತಾರ ಇಟ್ಟಿನಕ್ಲಿಕ್ಕೆ ತುಳುವೆರಾಗೋಡು ಕೊಂಕಣಿ ಕಮ್ಯುನಿಟಿದಾಗಲೋಡು ಮಾತಾಡಗಲ ನಮಸ್ಕಾರ ಕೆನರಾ ಹೊಡೆದು ಅಂಚ ತೂಕ ಇಂಚಿನ ಬರೋಣ ತೂಕ ಓಕೆ ಲೆಟ್ಸ್ ಗೋ ಮಾಲ್ ಬೈದ ನೆತ್ತ ಪುದರ್ ವಿಲಾಜಿಯೋ ಮಾಲ್ ಬಂದದು ಎಗಲೊಟ್ಟಪುರ ಜೋಕ್ಲಿಲ್ಲೇರು ನಮ್ಮ ಯಂಗ್ಸ್ಟರ್ಸ್ ಬರೋಲ್ಲೇರು ಓಕೆ ಟೆಲ್ ಯುವರ್ ನೇಮ್ಸ್ ಆಲ್ ಆಫ್ ಯು ಹೂ ಇಸ್ ದೇರ್ I'll go first. My name is Rihanna. Okay. Namaskaram. My name is. Oh, namaskaram Matarela. Very good, Rihanna. Okay, who is My this? name is Sarah. Sarah is here, and My name is Angela. yes, we are all excited to come to this mall. Yes. Okay, let's have fun. Okay, go. Yes. And subscribe. Subscribe. to Canada. Let's go, Don't Canada. forget to like, share, and subscribe. Oh, thank you. press the Let's bell go. button. Bye bye. Let's go. Press the notifications button. Don't forget. Okay. Oh, thank you, Sarah, Angela, and Rihanna. Let's go. Bye. ಜೋಕ್ಲು ಭಾರಿ ಒಂಜಿ ಎಕ್ಸೈಟ್ಮೆಂಟ್ ಉಳ್ಳೇರು ತೂಕ ಇಂಚ ಪಡೊಂದು ಒಂಜಿ ವಿಲಾಜಿಯೋ ಮಾಲ್ ಬಂದದ್ದು ಭಾರಿ ಬರ್ಲದ ಒಂಜಿ ಮಾಲ್ ಮಾತ್ರ ಬ್ಯೂಟಿಫುಲ್ ಮಿತ್ತದ ಸ್ಕೈ ಡಿಸೈನ್ ಪುರ ಮಲ್ದಿನ ಭಾರಿ ಶೋಕ್ ಉಂಡು ನಂಬರ್ ಆಫ್ ರೆಸ್ಟೋರೆಂಟ್ಸ್ ಪುರ ಉಂಡು ವೆರಿ ಫೇಮಸ್ ರೆಸ್ಟೋರೆಂಟ್ಸ್ ಉಂಡು ಉಲೈ ಸೊ ಬತ್ತನ್ನ ಕತಾರ್ ಬತ್ತನ್ನ ಒಂಜಿ ವಿಲಾಜಿಯೋ ಮಾಲ್ ದುಲೈ ಬಲಿ ಇಟ್ ಈಸ್ ವರ್ತ್ ಕಮಿಂಗ್ ಹಿಯರ್ ಮಸ್ತ್ ಜೋಕ್ ಲೈಕ್ ಸ್ಪೆಷಲಿ ಬೊಕ್ಕೊಂಜಿ ಎಕ್ಸೈಟ್ಮೆಂಟ್ ಬಂದಾಗ ನೀವು ಭಾರಿ ಖುಷಿ ಉಂಟು ತೂದು ಎಂಕಲ್ ಕೆನಡಾದಕ್ಕೂ ಎಂಕಲಿಗೆ ಚಲಿ ಅಂತ ಖುಷಿ ಆಗ್ಬಿಟ್ಟು ಚಲಿ ಇತ್ತಂದ ರೇಪಣ್ಣಗ ಮೂಲಿ ವಿಲಾಜಿಯೋ ಮಾಲ್ ದುಲೈ ಸ್ಕೀಮ್ ಮಾಲ್ ತೊಂದುಲ್ಲೆರು ಜೋಕ್ಲು ಟೆಂಪರೇಚರ್ ಪಿದಾಯಿ ಒಂಜಿ ಐ ಥಿಂಕ್ 25 ಮುಟ್ಟ ಉಂಡು ಪ್ಲಸ್ ಅಂಡಲ ಪಿರೋಡ್ದುಲೆ ಅವು ಸ್ಕೀಮ್ ಮಾಲ್ ತೊಂದಿಲ್ಲ ಅವು ಸ್ಕೀ ಭಾರಿ ಶೋಕ್ ಮಾರ ಈತೊಂಜಿ ಕಿಂಜ ಮಾಲ್ ದುಲೈ ಈತ್ ಪೂರ ಫೆಸಿಲಿಟಿ ಮಾಲ್ದೇರು ಭಾರಿ ಖುಷಿ ಆಗ್ಬಿಟ್ಟು ಜೋಕ್ಲೆಗ್ ಪೂರ ಟ್ರೈನ್ ಮಾಲ್ ಪೂರ ಸ್ಕೀಮ್ ಮಾಲ್ ಪೂರ ತೂಕ ಎಂಚಿನ ಬರೋಣ ತೂಂದು ಪ್ಲೇ ಒಂಜಿ ಉಲೈ ಜೋಕ್ಲೆ ಒಂಜಿ ಗೊಬ್ಬುನ ಒಂಜಿ ಭಾರಿ ಎಕ್ಸೈಟ್ಮೆಂಟ್ದ ಒಂಜಿ ಜಾಗ ಉಂಡು ಗೊಂಡೋಲನೆ ಎಂಚಿನ ಪಡೊಂದಿಲ್ಲ ಅಲ್ಪ ಉಂಡು ಅಂಚಿನ ತೋಜ ನೆಕ್ಲೆಗ್ ಮಸ್ತ್ ರೈಡ್ಸ್ ಉಂಡು ಜೋಕ್ಲೆಗ್ ಕೂಡ ಮಸ್ತ್ ಟಿಕೆಟ್ ಗೆಪ್ಪೋಡು ಬಕ್ಕ ಹಾಕಲೆ 2 ಗಂಟೆನ ಅದನ್ನ ಎಂಟರ್ಟೈನ್ಮೆಂಟ್ ಉಂಡು ಎಕ್ಸೈಟ್ಮೆಂಟ್ ಗೇಮ್ಸ್ ಪೂರ ಗೊಬ್ಬಲಿ ಪಿರೋಡ್ ತೋಜನ ಅದಕ್ಕೆ ಪೂರ ಉಂಡು ಭಾರಿ ಶೋಕ್ ಉಂಡು ಕತಾರ್ ಬತ್ತನ ಈ ಜಾಗ ಒಂಜಿ ಬಲೆ ಭಾರಿ ಪೊರ್ಲುದ ಒಂಜಿ ಭಾರಿ ಖುಷಿ ಒಂದು ಮಾಲ್ ತೂದು ಅವೇ
ನಿಕುಲೊಂಜಿ ಮಿತ್ತು ತಿರ್ತು ಪೋಪಿನ ರೈಡ್ ಎಂಚಿನ ಮಾರ ಅದು ಜೋಕುಲು ಕಿಂಜ 4 ವರ್ಷದ 5 ವರ್ಷದ ಕುಳ್ಳುವ ಮಾರ ಎಂಕಲೆ ಪ್ರಾಯದಾಗಲೇ ಬರೋ ಕುಳ್ಳುನಾಗ ಎಂಚಾವು ಹೊರ ಮಾತ್ರ ಉಂಡತೆ ಹಾರ್ಟ್ ಫೇಲ್ ಆಪುಡು ಹೊರ ಹಾರ್ಟ್ ಪಾಸ್ ಆಪುಡು ಬಾರಿ ಶೋಕದ ಒಂದು ಎಕ್ಸೈಟ್ಮೆಂಟ್ ಮಾರ್ರೆ ಒಂದು ರೈಡ್ ಬರೋ ಬಾರಿ ಶೋಕೊಂಡು ಐಕೆ ಪಂಡೆ ಎಕಡೆ ಹೊರ ಒಂದೊಂಜಿ ವಿಲೇಜ್ಗೆ ಬಲೆ ಬಾರಿ ಶೋಕೊಂಡು ಕೆತ್ತರಡಿತ್ತಿನಕಲು ಜೋಕುಲನ್ ಪಸಂಬಲೆ ಬುಡದಿನ ಪಸಂಬಲೆ ಕಂಡನಕಲು ಹೊಸ ಹೊಸ ಮದ್ಮೆನಕಲು ಬತ್ತನ ಬಾರಿ ಅಡ್ಡೆ ಆಗಲು ಬಾರಿ ಖುಷಿಯವು ತಿರ್ಗಾವೇರು ಮಿತ್ತು ಕೊಡಪೇರು ತಿರ್ತು ಕೊಡಪೇರು ಬಾರಿ ಬಾರಿ ಎಡ್ಡೆ ರೈಡ್ ಉಂಟು ತೂಕ ನನಂಜಿ ನೋಡಿದ ಹೋಯ್ ಪಿರಿಯಡ್ ತೂಪರ್ ಅದೇ ನಿಕಲೊಂಜಿ 70 ಸಿನಿಮಾ ಅಂತ ಮಾಡಿದೆ ನನ್ನ ಲೈಫ್ 3D ಪೂರ ತೂತೆ ಮಾರ 70 ಸಿನಿಮಾ ತೂಪುನು ಫಸ್ಟ್ ಟೈಮ್ ಓಡ್ಗೆ ಹತ್ತಿನ ಮಾರ ನಾವು ಗ್ಲಾಸ್ ಪೂರ 3D ಗ್ಲಾಸ್ ಪೂರ ತೀವಡತ್ತೆ ಬಾರಿ ಶೋಕ ಆತನ ನಿಕಲು ಬತ್ತನ ಬಲೆ ಈ ಸಿನಿಮಾ ಒಂಜಿ ತೂವರ ಮಿಸ್ ಮಾಡ್ಬಿಡ್ಜೆ ಒಂಜಿ ಗ್ಲಾಸ್ ತೀದು ಮಾರ ಇಡೇ ಮುಟ್ಟ ಬರ್ಕೊಂಡು ಕನ್ನಡ ಬಾಯಿಡೆ ಪೂರ ಬರ್ಕೊಂಡು ಮಾರ ಓ ದೇವರ ಆಯಲ್ಲ ಒಂಜಿ ಹೊರವರ್ ಪಿಕ್ಚರ್ ಪಾಡಿದೆ ಮಾರ ಸಾವು ಅವಡು ಗಮ್ಮತ್ತಾಂಡ್ರಿ ಒಣಸ್ಮಾಲ್ ಪಡೋದಿಲ್ಲ ಒಂಜಿ ರೆಸ್ಟೋರೆಂಟ್ ಉಂಡು ಮೂಲು PF ಚಾಂಗ್ ಪಂಡದು ಬಾರಿ ಫೇಮಸ್ ನಿಕುಲ್ ಬತ್ತನ ಒಂಜಿ ಟ್ರೈ ಮಲ್ಪಲೆ ಒನ್ ಆಫ್ ದ ಬೆಸ್ಟ್ ಈ ವಿಲಾಜ್ ಮಾಲ್ ಉಪ್ಪುನ ಒನ್ ಆಫ್ ದ ಬೆಸ್ಟ್ ರೆಸ್ಟೋರೆಂಟ್ ಅಂತ ಪನ್ನಲ್ಲಿ ಇಂಡಿಯನ್ಸ್ ಉಂಡು ಬೇತೆ ಫ್ಯೂಷನ್ ಉಂಡು ಮತ್ತು ಬೇತೆ ಬೇತೆ ರೆಸ್ಟೋರೆಂಟ್ಸ್ ಉಂಡು ಅಂಡ್ ನಮ್ಮ ಇನ್ನಿತ ಚಾಯ್ಸ್ PF ಚಾಂಗ್ ಪೊಯ್ ಎಂಚ ಪಡ್ದು ಆಂಜಲಾ ವೆರ್ ಯು ವಾಂಟ್ ಈಟ್ ಓ ನೈಸ್ ಡು ಯು ಲೈಕ್ ದಿಸ್ ರೆಸ್ಟೋರೆಂಟ್ ಯು ಬೀನ್ ಹಿಯರ್ ಬಿಫೋರ್ ವಾಟ್ ಈಸ್ ಸ್ಪೆಷಲ್ ಹಿಯರ್ Crab wontons, but it's Which one? Crab wonton. Crab one? You love it? Yeah. Okay, let's go. Let's go. Woo. ಎಸ್ ನಿಕಲ್ ತೋಂದುಲ್ಲ ಕೆನಡಾ ಕತಾರ್ದ ಒಂಜಿ ಹಿಂಜ ಲಾಗ್ ಮಲ್ತದಿತ್ತ ಮೂಲು ಸೊ ಒಣಸಾಂಡ್ PF ಚಾಂಗ್ ಏನು ಬನ್ನಲೆಕ್ಕ ಪಿರೋಡ್ ತೋಜಿನದೆ PF ಚಾಂಗ್ ಬಾರಿ ಒಂಜಿ ಎಡ್ಡೆ ರೆಸ್ಟೋರೆಂಟ್ ಪನೊಲಿ ಒನ್ ಆಫ್ ದ ಬೆಸ್ಟ್ ರೆಸ್ಟೋರೆಂಟ್ ಪನೊಲಿ ಬಾರಿ ಖುಷಿ ಆಂಡ್ ಅಕಲ್ ಒಣಸ್ಪುರ ಡಿಸ್ಪ್ಲೇ ಬಾರಿ ಶೋಕ್ ಇರ್ತದೆ ಸೊ ಅಂಚಡ ನೆಕ್ಸ್ಟ್ ವ್ಲಾಗ್ ಹಿಡಿದಿಕ್ಕ ವಿಲ್ ಮೀಟ್ ಅಪ್ ಇನ್ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ವಿ ಮೀಟ್ ಅಗೇನ್ ಸ್ಟೇ ಸೇಫ್ ಸ್ಟೇ ಹೆಲ್ದಿ ಬೈ ಫಾರ್ ನೌ